ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನದ ಮಾರ್ನಿಮಿ ಉಚ್ಚಯ ಶನಿವಾರ ರಾತ್ರಿ ಗುರು ಪೂಜೆದ ಒಟ್ಟುಗು ಅಕೀರಿಯಾಂಡ್ ಮಂಗಳೂರು ದಸರಾ ಮೆರವಣಿಗೆಡ್ ಪಾಲ್ದಿತ್ತೊನ್ನ ಟ್ರಕ್ಕದಕ್ಲೆಗ್ ಕ್ಷೇತ್ರದ ಲೆಕ್ಕಡು ಪ್ರಸಾದ ಕೊರಿಯರು. ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನ ತಾಪನೆ ಮಲ್ತಿನಿರ್ದವರ ಗುರು ಪ್ರಾರ್ಥನೆ ನಡಪಂದೆ ದೇವಸ್ಥಾನಡು ಒವ್ಯ ಕಾರ್ಯಕ್ರಮ ಸುರುವಾಪುಜಿ ದುಂಬತ್ತ ಗುರು ಪ್ರಾರ್ಥನೆ ಮಲ್ತದು ಆಶೀರ್ವಾದ ನಟ್ಟೊಂದು ಕಾರ್ಯೋಗು ಜಪ್ಪುವೆರು ಅಕೀರಿಗು ಗುರು ಪೂಜೆದ ಒಟ್ಟುಗು ಮುಗಿತಲ ಮಲ್ಪುವೆರು. ಈ ಸರ್ತಿ ಕುದ್ರೋಳಿ ಗೋಕರ್ಣನಾಥ ದೇವಸ್ಥಾನಡು ಮಾರ್ನಿಮಿ ಉಚ್ಚೆಯ ಕುಡ್ಲ ದಸರಾ ಶನಿವಾರ ಅಕೀರಿ ಆದಿತ್ತದು ರಾತ್ರಿ ಗುರು ಪೂಜೆಗೆ ಅಟ್ಟಣೆ ಆದಿತ್ತಂಡು. ಶ್ರೀ ಗೋಕರ್ಣನಾಥ ಬೊಕ ಅನ್ನಪೂರ್ಣೇಶ್ವರಿ ಪರಿವಾರ ದೇವ್ಯರ್ನ ಪೂಜೆ ಮಲ್ತದು ಅಖೀರಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲೆನ ಪೂಜೆ ನಡಪಾಯಿರು. ಕ್ಷೇತ್ರಾಡಳಿತ ಮಂಡಳಿ ಕೋಶಾಧಿಕಾರಿ ಈ ಪೊರ್ತುಡು ಪಾತಿರ್ದು ಮಂಗಳೂರು ದಸರಾ ಮೆರವಣಿಗೆಗೆ ಸಹಾಯ ಕೊರನ ಸರ್ವೇರೆಗ್ಲ ಮೆಚ್ಚಿಗೆ ತೆರಿಪಾಯಿರು. ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮೀಜಿ ಅಂಚನೆ ಗೋಕರ್ಣನಾಥೇಶ್ವರ ದೇವರು ಅಂಚನೆ ಪೂರ ಪರಿವಾರ ದೇವರಿಗೆ ನಂಗೆ ಕ್ಷಮೆ ಕೊಟ್ಟು ನನ್ನ ಮಿತ್ತಾಗ ನಮ್ಮ ತಪ್ಪಾದ ಬೇಳೆನು ಪೊರ್ಲುಡು ಮಲ್ಪರೆ ನಂಗೆ ಆ ದೇವರು ಶಕ್ತಿ ಕೊರಡೆ ಬಂದು ವಿಶೇಷವಾದ ಪ್ರಾರ್ಥನೆ ಮತ್ತೊಂದು ನಮ್ಮ ಮಾತಾ ಭಕ್ತರಿಗೆ ಅಂಚನೆ ಯಾರು ನಮ್ಮ ಕಣ್ಣಿನ ಮಾತಾ ಸಂಘ ಸಂಸ್ಥೆಗಳಿಗೆ ಆ ದೇವರು ನನಾಂತ ಶಕ್ತಿ ಕೊಟ್ಟು ಈ ಕ್ಷೇತ್ರದ ಪ್ರತಿಯೊಂದು ವೇಳೆಲ್ಲ ಇಂಚನೆ ಪಾಲ್ದೆ ತಂದು ನನಾಂತ ಹೆಚ್ಚಿನ ಸೇವೆ ಮಾಡುವ ಶಕ್ತಿ ಕೊರಡೆ ಬಂದು ಪ್ರಾರ್ಥನೆ ಮತ್ತೊಂದು ಗುರುಕಾರ್ಯರು ಎಚ್.ಎಸ್. ಸಾಯಿರಾಮ್ ಟ್ರಕ್ಕದ ಸೇವೆ ಸಂದಾಯಿನ ಮಾತರೆಗ್ಲ ಕ್ಷೇತ್ರದ ಪ್ರಸಾದ ಕೊರಿಯರು. ಮಾಲತಿ ಬಿಜೆ ಪೂಜಾರಿ ಬೊಕ ಜೋಕುಲು ಕ್ಷೇತ್ರಾಡಳಿತ ಮಂಡಳಿ ಬೊಕ ಅಭಿವೃದ್ಧಿ ಸಮಿತಿ ಪದಾಧಿಕಾರಿಲು ಸದಸ್ಯರು ಪಾಲ್ಗೊಳ್ಳಿರು.